ಚಳಿ ಆಗ್ತದೆ ಇನ್ನೇ ಒಂಚೂರು ಚಳಿ ಒಂದು ತುಕ ವಾವ್ ಈ ದಿನ ವರ್ಷ ಬರ್ಪುಣಿ ಏನೊಂಜಿ ಕಟ್ಟು ಪಾಡ್ವೇರು ಮಾರಯ್ಯ ಮುಖ ಉಲೈ ಬರ್ರೆಜ್ಜಿ ಬುಡು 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 ಚಳಿ ಆಪುಡ ಇಕ್ಕೆ ತುಕ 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 ಫುಲ್ ಡಾರ್ಕ್ ಉಂಡುತ್ತಿಲ್ಲ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಆ್ಯಕ್ಚುಲಿ ಒಂದಿನ ಬ್ರೇಕ್ಫಾಸ್ಟ್ ಆವೆ ನೀರು ದೋಸೆ ಬೊಕ್ಕ ರೆಡ್ ತೋಜೊಂದುಂಡು ಚಟ್ನಿದ ಮಿತ ಒಂಚೂರು ಚಿಲ್ಲಿ ಪೌಡರ್ ಪಾಡ್ದಿನಿ ಕಾಫಿ ಉಂಡು ಪಿದಾಯ್ಡ್ ಬರ್ಸ ಬರೋಂದುಂಡು ಯಾನ್ ಆ್ಯಕ್ಚುಲಿ ಪಾತಿರೊಂದೇ ವಿಡಿಯೋ ಮಲ್ತೀನಿ ಬಟ್ ದಾದ ಪಂಡ ಬರ್ಸದ ಶಬ್ದ ಜೋರಿತ್ತು ನೆನ ವಾಯ್ಸ್ಗೆ ಏನೊಂದೇ ಇತ್ತು ಅಂಚಾದಿತ್ತೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಪದ್ಯ ಆ್ಯಕ್ಚುಲಿ ಸ್ಟಾಪ್ ಮಲ್ತಿದೆ ಆ್ಯಂಡ್ ಕಾಪಿ ರೈಟ್ ಅವರೇಬಲ್ ಎಂದು ಬಟ್ ಏನ ವಾಯ್ಸೇ ಕೇಂದ್ರಜಿ ಜೋರ್ ಬರ್ಸ ಬರೋಂದಿತ್ತು ಇನಿ ಕಾಂಡೆ ಇನಿ ಸೋಮವಾರ ವೀಕ್ದ ಸ್ಟಾರ್ಟಿಂಗ್ ಡೇನೇ ವ್ಲಾಗಿಂಗ್ ಸ್ಟಾರ್ಟ್ ಮಲ್ತದೆ ಅನು ಇನ್ನಿತ ವಿಡಿಯೋನ ಶುರು ಮಲ್ಪುಗ ಕಾಂಡದ ಪೂರ್ತಿ ಇಂಚೆನೆ ಇತ್ತೆ ಬ್ರೇಕ್ಫಾಸ್ಟ್ ತಿಂದು ರಪ್ಪ ಲಕ್ಕುವೆ ಫಸ್ಟ್ ಪಿದಾಯಿ ಲೈಟ್ ಆಗಿತ್ತೆ ಬರ್ಸೋಂತೆ ಲೈಟ್ ಆಗ್ತದೆ ಮಾತ್ರ ಬರೋದು ತುದಿನೇ ಅಂದು ಇಜ್ಜಿ ಪಿದಾಯಿ ಇತ್ತೆ ತುಪ್ಪೆ ಫುಲ್ ಫಾಗಿ ತೋಜೊಂದುಂಡೆ ಇನಿ ಕಿಚನ್ ಉಂತಾರೆ ಹಿಂಗೆ ಬೇಜಾರೇ ಇಜ್ಜಿ ಬರ್ಸ ಕಂಡಿದೆಪ್ಪುನಾಗ ಗಾಳಿ ಶಬ್ದ ಮಾತ್ರ ಒಂಜಿ ಬರ್ಪುಂಡು ಕಂಡಿದೆಪ್ಪುನಾಗ ಗಾಳಿ ಬೊಕ್ಕ ಇಂಚ ತುನಾಗ ಫಾಗಿ ತೋಜೊಂದುಂಡು ನಾನು ಬೊಕ್ಕ ಆಂಡ ತುಚ್ಪಾವೆ ಖುಷಿ ನನ್ನ ಚೈನಿ ಬುಡ್ತುಜಿ ಒಂಚೂರು ಬುಡ್ತೀನಿ ಬೊಕ್ಕದಾದ ಪಂಡ ಪಿರ ಕಟ್ಟದೆ ಪಾಡ್ತೀನಿ ದಾಯ ಪಂಡ ನಾನು ಕೈದೆಕ್ಕಂದೆ ಆ್ಯಕ್ಚುಲಿ ಮೊಬೈಲ್ ಹೋಗ್ತಿದ್ದೀನಿ ಬಟ್ ನಾನು ರೆಡೇ ಫಿಂಗರ್ ತಿಂಪುನಂತ ಅಂಚ ಕೈದೆಕ್ಕಂದ ಅಂಚ ಬೊಕ್ಕ ಮಿನಿ ಆಂಡ ತೊಚ್ಪಾವೆ ಫಾಗಿ ಇತ್ತಂಡ ಬಟ್ ಸಿಟ್ಔಟ್ ನೀರು ಪಾಡ್ಜಿನ ಹಿಂಗೆ ಸಮಾಧಾನ ಆಗ್ಬಿಜಿ ಖುಷಿ ಮೋಲ್ ಕಟ್ಟು ನನ್ಗೆ ಗೊತ್ತಾವಂದಿಚ್ಚು ದಯಪಂಡ ಪೂರ ಕಡೆಯಲ್ಲ ಒಂಚೂರು ಬರ್ಸ ಮೂರು ಲೈಟ್ ಅದಂಡಲ್ಲ ಇಂತ ಅರಳು ಬೀಚುಡು ಆಮೇಲೆ ಒಂಚೂರು ಅಂಚಿ ಕಟ್ಟದು ಸಿಟ್ಔಟ್ ಕೊಂಚ ನೀರು ಪಾಡ್ಕ ಹಂಗೆ ಇಲ್ಲೇ ಹಂಗೆ ಬರ್ಸೈತೆ ಲೈಟ್ ಆಗ್ತದೆ ಬಟ್ ಮುಂತುನ ಅದು ಪಿರ ಬರ್ಪುನ ಲೆಕ್ಕ ಉಂಡು ಇಕಲೆಗ್ ನೆನಪುಂಡ ಬರ್ಸವನ್ನಾಗ ಪೂರ ಹೆಂಗಲ್ಲ DC ಏತ್ ರಜಾ ಕೊರೊಂದಿತ್ತೇವೆ ಯಾನೆ ಒಂಜಿ ವೀಡಿಯೋ ಪಂತೆ ರಜಾನೇ ರಜಾ ಅದು ಬೊಕ್ಕ ಫೇಮಸ್ ಆದಿತ್ತೆ ರಜಾ ಕೊರ್ಪುನ DC ಅಂತ ಅಂಚ ತನಿಷು ಮೆಸೇಜ್ ತುಲೆ ಪನೊಂದಿತ್ತೆ ಮುರಾಣಿ ಏಪನವರ ಮಿನಿ ರಜಾ ಮಿನಿ ಬರ್ಪುಣ ಅದು ಪನರೇ ಹಾಕುಜಿ ಇಂಚೆನೆ ವರ್ಷ ಬರ್ತದ ಏಪಾಂಡಲ ಒಂಜಿ ರಜಾ ತಿಕ್ಕುನ ಚಾನ್ಸಸ್ ಉಂಡು ಮಧ್ಯಾಹ್ನದ ಅಜ್ಞಾನ ಯಾವುದು ಓ ಮೈ ಗಾಡ್ ಅವೇ ಕಷ್ಟ ಓ ನಾನು ಹತ್ತುಂಡಿಯಾ ಒಂದು ಆಯ್ತಾ ಒಂದು ತೋಪುಗಮ್ಮಿತ್ತು ಒಂಜಿ ಪ್ಲೇಟ್ ಪಾಡ್ನಿ ನಾವು ಐಡ್ದು ಎಲ್ಲೇ ಉಂಡು ತಿಕ್ಕೊಂಡುತ್ತೆ ಬರೋದು ನಿಜ ಮೆಂಚದೆ ಪುನಃ ತುಕ್ಕಬೊಕ್ಕ ಸುಮಾರ್ಕೆಲ್ಲ ಒಂಜಿ ಕೋಡೆದ ಒಂಜಿ ಸಾರು ಒರಿದ್ದು ನಾವೇನು ಬೆಚ್ಚದಿವ್ರು ಒಂಚೂರು ಒರಿದ್ದು ನಾತೆ ಬೊಕ್ಕ ಮಾತ ತೂರ್ದಾದ ಕತೆ ಎಂದು ಅಲ್ಲೇ ಚಿಲ್ಲಿ ಪೌಡರ್ ಪಾಡಿನ ಬಾಕ್ಸ್ ഉണ്ട് ಅವನ್ ಸ್ಟೋರ್ ಉಂಟು ಇವರು ಚಟ್ನಿಗೆ ದಾಯ ಚಿಲ್ಲಿ ಪೌಡರ್ ಪಾಡೋದು ಪಂಡ ಹಿಂಗೆ ಮಸ್ತ್ ಇಷ್ಟ ಒಂಚೂರು ಪಾಡ್ರೆ ಅಪ್ಪಾಗ ಹಿಂಗೆ ಮಸ್ತ್ ಚಪ್ಪೆ ಚಟ್ನಿ ಇಷ್ಟ ಆಗ್ತದೆ ಹಿಂಗೋಸ್ಕರ ಓಕೆ ಬೊಕ್ಕ ಡ್ರ್ಯಾಗನ್ ಫ್ರೂಟ್ ಉಂಡು ದುಮ್ಮು ಪೂರ ಡ್ರ್ಯಾಗನ್ ಫ್ರೂಟ್ ಪೂರ ತಿನ್ನೊಂದಿಜ್ಜಿ ಒಂದೇ ಕಟ್ ಮಲ್ತದ್ದು ಈತೆರು ನನ್ನ ಹಸ್ಬೆಂಡ್ ಫೋರ್ಸ್ ಮಲ್ತು ತಿನ್ಪಾಯ್ಬೇಕ ಹಿಂಗೆ ಇಷ್ಟ ವೈಟ್ ಉಪ್ಪುನು ಮಾಸ ನೆತ್ತೊಲೆ ಕೆಲವ್ದೈಟ್ ರೆಡ್ ಉಪ್ಪುನು ಒಂದು ರೆಡ್ ಕಲರ್ ಮಾಸ ಉಪ್ಪುನ ಡ್ರ್ಯಾಗನ್ ಫ್ರೂಟ್ ಎಡ್ಡೆ ಹಾಕೊಂಡು ತಿನ್ನರೆ ಖುಷಿ ಹಾಕೊಂಡು ಸಾಫ್ಟ್ ಅದು ಒಂಚೂರು ಲೈಟ್ ಸ್ವೀಟ್ ಅದು ಎಡ್ಡೆ ಹಾಕೊಂಡು ಶುರು ಮಲ್ಪುಗ ಇನ್ನಿತ ಬೇಳೆ ಖುಷಿ ಬತ್ತೆ 1 ಮಿನಿಟ್
ಕುಂಟನ್ ಮಾತನ್ ಉಂಗರೆ ಪಾಡಿಯೆ ದೊಂಬುಗಂತೂ ದೀವರೆ ಆಪುಜಿ ಬಟ್ ಸ್ಟ್ಯಾಂಡರ್ಡ್ ಪಾಡ್ದು ಇಕಾರ ದೀದು ಬಿಡ್ತೆ ಐತ ಆತೆಗೆ ಸ್ಲೋಲಿ ನುಂಗೊಂದುಪ್ಪುಡು ಬೊಕ್ಕ ರಾತ್ರಿಕಂತೂ ಉಲೈದಿಂಡ ಅಥವಾ ಫ್ಯಾನ್ದ ತಿರ್ತು ರೂಮುಲೆಡ್ ಪೂರ ನೆಲಕ್ಕೆ ಪಾಂಡ ಅವು ಕುಂಟುಲ್ ನುಂಗುಂಡು ಸದ್ಯಗಿತ್ತೆ ಅವು ಬೇಲೆ ಆಯ್ಬೊಕ್ಕ ನೆಕ್ಸ್ಟ್ ಯಾನ್ ರೂಮ್ ಮಾತ ಸೆಟ್ ಮಲ್ದೆ ಎಂಕಲ್ನ ರೂಮ್ ಸೆಟ್ ಮಲ್ತ ಆಯ್ಬೊಕ್ಕ ಎನ್ನ ಉಗುರ್ ತುನಾಗ ಕಾರ್ದ ಮಸ್ತ್ ನರಕ ಫೀಲ್ ಆಗೊಂದಿತ್ತು ದಾಯಪಂಡ ಯಾ ನೇಲ್ ಪಾಲಿಶ್ ಪಾಡ್ದಿನಿ ಲಾಸ್ಟ್ ಏಪ ಗೊತ್ತುಂಡೆ ಮದಿಮೆಗ್ ರೀಸೆಂಟ್ ಅದು ನಿಕುಲ್ ಮಾತಿರ್ಲ ತೂತರತ್ತೆ ಅವು ಮದಿಮೆದ ವ್ಲಾಗ್ಸ್ ಅಪ್ಪಾಗ ಪಾಡ್ದಿನಿ ಕರೆಕ್ಟಾಗಿ ಪನ್ಪೆ ಆನ್ ಏಪ್ರಿಲ್ 27ಗೆ ಪಾಡ್ದಿನ ನೇಲ್ ಪಾಲಿಶ್ ಸಾರಿ 26 ಏಪ್ರಿಲ್ 26ಗೆ ಪಾಡ್ದಿನ ನೇಲ್ ಪಾಲಿಶ್ ಇನಿ ದೆತ್ತೊಂದುಲ್ಲೆ ಫೈನಲಿ ಎನ್ನ ಕಾರಿಗೆ ಒಂಜಿ ಹೊಸ ಲುಕ್ ಬತ್ತು ಒಂಜಿ ಲೈಟ್ ಕಲರ್ ಪಾಡ್ದೆ ದಾಯಪಂಡ ಪಿಂಕ್ ರೆಡ್ ಅಂಚಿನ ಡಾರ್ಕ್ ಕಲರ್ಸ್ ಪೂರ ಪಾಡ್ದು ಬೋರ್ ಆದಿತ್ತು ಅಂಚಾದ ಲೈಟ್ ಕಲರ್ ನೇಲ್ ಪಾಲಿಶ್ ಪಾಡೊಂದುಲ್ಲೆ ಫೈನಲಿ ಎನ್ನ ಕಾರ್ದ ನೇಲ್ಸ್ ಬ್ಯೂಟಿಫುಲ್ ಆಂಡ್ ಮಸ್ತ್ ಖುಷಿ ಆಂಡ್ ಎಂಕ್ ಆಫ್ಟರ್ ಮೆನಿ ಮಂತ್ಸ್ ಆ್ಯಕ್ಚುಲಿ ಈ ಸ್ಪಾಟಡ್ ದುಮ್ಮು ಪೂರ ಯಾನ್ ಮುಲ್ಪ ಒಂಜಿ ಕ್ಯಾಮರಾ ದೀದಿ ಅನ್ನೋ ಚೂರಾಂಡಲ ಪಾತಿರೊಂದಿತ್ತೆ ಹೆಂಗೆ ನೆನಪ ಒಂದಿತ್ತು ಇವಂದು ಒಂಜಿ ಸ್ಪಾಟ್ಲ ಕಿಚನ್ ಅಂತೂ ಅವು ಮರಪುನೆ ಇಜ್ಜಿ ಯಾನು ಕಿಚನ್ ಬುಣ್ಣ ನೆಕ್ಸ್ಟ್ ಮುಲ್ಪಲ ಯಾನ್ ಪಾತಿರೊಂದಿತ್ತೆ ಬಟ್ ಮಸ್ತ್ ತಿಂಗೋಲಾಂಡು ಒಂದು ಜಾಗದ ನೆನಪೇ ಇಜ್ಜೆಂಕ್ ಫ್ಯಾನ್ ಆಫ್ ಮಲ್ತದೆ ದಯಪಂಡ ಬರ್ಸಡ್ ಕೂಲ್ ಅದುಂಡು ಅಂಚಾದ ಫ್ಯಾನ್ ಆಫ್ ಮಲ್ತದೆ ಬಟ್ ಫ್ಯಾನ್ ಆಫ್ ಮಲ್ತುಂಡ ಪ್ರಾಬ್ಲಮ್ ಒಂಜಿ ಉಂಡು ದಾದಾಪಂಡ ಉಮಿಲ್ ಬತ್ ಸೇರ್ದುಂಡು ರಡ್ ಮುಜಾಯ್ಕು ಚುಚ್ಚೊಂದುಲ್ಲೆ ಕಾರ್ ದಿಂಚಿ ಕಾರ್ಲ ಕೈಲ ಓಪನ್ ಉಂಡತೆ ಎಡ್ಡೆ ಅಪ್ಪುಣ ಕಲೆಗ್ ಚುಚ್ಚೊಂದುಂಡು ಅಲ ಮಲ್ಪರೆ ಅಪ್ಪುಜಿ 2 ಗಂಟೆ ಆತುಂಡತೆ ತನೀಶ್ ಬನ್ನಾಗ 3 ಆಪುಂಡು 2:45 3 ದೋಲೈ ಬರ್ಪೆ ಕೆಲವರ 2:45 ಕೆಲವರ 3 ಆಪುಂಡು ಟ್ರಾಫಿಕ್ ದ ಮೆತ್ತು ಡಿಪೆಂಡ್ ಆಪುಂಡು ಅಂಚ ಹಾಯ್ ಬನ್ನೆಟ ನಾನು ಅಂತೆ ಕಾಪೋಡು ಬೋರ್ ಆವಂದಿತ್ತು ಅಂಚಾದ ನಿಕಲ್ಡ ಪಾತೇರಿ ಬತ್ತಿ ಬೊಕ್ಕ ಐಡ ವನಸ್ ಅವು ಒಂದು ಮಾತ ಆಪುಂಡು ಖುಷಿಗೆ ಇನಿ ಅನ್ನನಲ ದಾಲ ಪಾಡ್ದು ಜೀವನಸ್ ದಾಯಪಂಡ ಅವು ಕಾಂಡೆದನೆ ಬ್ರೇಕ್ಫಾಸ್ಟ್ ಬಿಡ್ತುಂಡು ಕಾಂಡೆ ಪೆಡಿಗ್ರಿ ಪೂರ ಪಾಡುನತ್ತೆ ಅಂಚನೆ ಉಂಡು ಒಂಚೂರ್ಲ ತಿಂತಿಜಿ ಐಕೆ ವನಸ್ ಒಂಚೂರು ಲೇಟ್ ಪಾಡ್ಗ ಅಂದು ತನಿಷ್ ಬತ್ತಿ ಬೊಕ್ಕ ಐಗ್ ವನಸ್ ಪಾಡ್ದು ಖುಷಿಗ್ಲ ವನಸ್ ಪಾಡ್ವೆ ಅಪ್ಪಾಗ ಅಟ್ಲೀಸ್ಟ್ ಎಗ್ ಬಾಡ ಅದು ಪಡು ಅಂದು ನಾಯ್ದ ಫುಡ್ ಪೂರ ಎಂಕಲ್ನ ಖುಷಿನ ಫುಡ್ ಪೂರ ಪುಚ್ಚ ತಿನ್ಪುಡು ಇಲ್ಲದ ಉಲಾಯ್ಲ ತಿನ್ಪುಡು ಪಿದೈಪೋದಿಲ್ಲ ಖುಷಿನ ವನಸ್ಲ ಪೆಡಿಗ್ರಿ ಪೂರ ತಿನ್ಪುಡು ಸೇಮ್ ಫುಡ್ಡು ಖುಷಿನೇ ಸೇಮ್ ಫುಡ್ಡು ಚಿಕನ್ ಲಿವರ್ ಪೂರ ಕಲಪಾದಿನ ಫುಡ್ಡು ಉಲಾಯ್ ಪಾಂಡ ಈಗ ಐತ ಬೌಲಕ್ ಪಾಂಡ ಅವು ತಿನ್ಪು ಜಾವೆ ಪುಚ್ಚೆ ಪಿದೈಪೋ ತಿನ್ಪು ಆಯ್ತು ಅಂಚೆನೆ ಆಯ್ತಾ ಬೇತೆನೆ ಒಂಜಿ ಲೋಕ ಆಯ್ತಾ ಇತ್ತ ಸರ್ಕಿಟಿಗೆ ಪೋತುಂಡು ಒಂದು ಪಾಪ ಜೈದು ನೈಕ್ ಬಡಾವೆ ಇಜ್ಜಿನಿ ತಿಂತಿನೇ ಇಜ್ಜಿ ಕಾಣೆದ ಪೆಡಿಗ್ರಿ ಅಂಚೆನೆ ಉಂಟು ಬೊಕ್ಕ ದಾಲ ಇಚ್ಚಿ ಪನ್ಪುನ ವಿಷಯ ಬೇತೆ ದಾಲ ಇಚ್ಚಿ ಕೆಲಸ ಮಾತ ಆಂಡತೆ ನನ್ನ ತನಿಷ್ ಬರ್ಪೆ ಅವೇ ಕೆಲಸ ಆಯ್ನೋ ಟುಪ್ಪುನ ಆಯ್ನ ಪಿರವ್ರದ್ದು ಪೂಪುನ ಪೂರ ಆಯ್ ಕಲ್ಕರೆ ಬಯ್ಯ ಒಂಜಿ 3 ಮುಟ ಮಧ್ಯಾಹ್ನ ದಾಲ ಒಪ್ಪುಜಿ ಸೌಂಡ್ ಎಪ್ಪುಜಿನ ಆಯ್ ಬತ್ತಿ ಬೊಕ್ಕ ಪಿರ ಸ್ಟಾರ್ಟ್ ಎನ್ನ ವಾಲ್ಯೂಮ್ ಫುಲ್ ರೈಸ್ ಆಪುಂಡು ಕಲ್ಕ ಒಂದು ಉಪ್ಪೆದ ದಾಡಲ ಮಲ್ತೊಂದು ಉಪ್ಪೆ ಆಯ್ ಬೊಕ್ಕ ಬೇತೆ ದಾಲ ಇಜ್ಜಿ ಆತೆ ಇನ್ನಿತ ವಿಡಿಯೋ ನಾನು ಎಂಡ್ ಮಲ್ಫೆ ಆಯ್ಡ್ ದುಂಬುದ ದಾಂಡಲ ಪನ್ಕನಿಕಲೆ ಗೋಯ್ತ ಬಗ್ಗೆ ಪನ್ಕ ನಂಬಿಕೆದ ಬಗ್ಗೆ ದಾದ ಪನ್ಪುನು ಕೆಲವರ ಉಂಡತೆ ನಮಕ್ ಎರಾಂಡಲ ದದಾಂಡಲ ಸುಳ್ಳು ಪನೊಂದಿತ್ತನ ಅವು ನಮಗೆ ಗೊತ್ತುಪ್ಪು ನಾವೇ ಮಕ್ಕಳು ಸುಳ್ಳು ಪನೊಂದುಲ್ಲೇರ ನಾಂಡಲ ನಮ್ಮ ಮನಿಪುನೇಜಿ ದಯಪಂಡ ಎಂಕಲೆ ಇದಾದ ನಂಬಿಕೆ ಪಂಡ ಇನಿಯತ್ತು ಎಲ್ಲೇ ಸತ್ಯ ಬಂದ್ಪುನ ನಂಬಿಕೆಡು ನಮ್ಮ ಮನಿ ಪಂದೆ ಕುಲ್ವ ನಂಬಿಕೆ ಪಂಡ ಅಂಚೆನೈತೆ ಅವೇನು ಗಳಿಸಾರೆ ಉಂಡತೆ ಮಸ್ತ್ ವರ್ಷ ಬೋಡು ಬಟ್ ಅವೇನು ಕಳೆಯೋನರೆ ಒಂಜಿ ಕ್ಷಣ ಯಾವುದು ಅಂಚಾದು ನಂಬಿಕೆನ ಆಯ್ನ ತೋರಿಪಾಡು ಮಾತೆಲ್ಲ ಸೊ ಆತೆ ಬೆದಾಲಜಿ ನಿಂತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ದ್ಯಾಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರದಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸ ತಾಯಿನ ವಿಡಿಯೋಡು ಟೇಕ್ ಕೇರ್ ಮಾತೆಲ್ಲ ಬಾಯ್.